ತುಲ್ಮಿಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ವಾಲ್ಮೀಕಿ ಮಹರ್ಷಿಯರ್ನ ಸಂದೇಶ ಮನಸಾಕ್ಷಿ ತಿನ್ನಕ್ಲಿನ ಇಡೀ ಬದಲಾವಣೆ ಮಲ್ಪುಣುಂದು ಪುತ್ತೂರು ಒತ್ತು ವಿಭಾಗ ಅಧಿಕಾರಿ ಸ್ಟೆಲ್ಲಾ ವರ್ಗೀಸ್ ಪಂತೆರು ಪುತ್ತೂರು ನಡತಿನ ಮಹರ್ಷಿ ವಾಲ್ಮೀಕಿ ಜಯಂತಿ ಕಾರ್ಯಕ್ರಮ ಉದೀಪನ ಮಲ್ತದ ಆರ್ಪಾತಿರಿಯರು. ಪುತ್ತೂರು ತಾಲೂಕು ರಾಷ್ಟ್ರೀಯ ಪರ್ಬುಲಿನ ಆಚರಣಾ ಸಮಿತಿ ದಾನಿಲಿಟ್ಟು ಪುತ್ತೂರು ತಾಲೂಕು ಪಂಚಾಯತ್ ಸಭಾಂಗಣಡು ಮಹರ್ಷಿ ವಾಲ್ಮೀಕಿ ಜಯಂತಿ ಕಾರ್ಯಕ್ರಮ ನಡೆತಂಡು. ಪುತ್ತೂರು ಒತ್ತು ವಿಭಾಗ ಅಧಿಕಾರಿ ಸ್ಟೆಲ್ಲಾ ವರ್ಗೀಸ್ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಸ್ಟೆಲ್ಲಾ ವರ್ಗೀಸ್ ಪಾತಿರ್ದು ಶ್ರೇಷ್ಠ ಕಾವ್ಯವಾಯಿನ ರಾಮಾಯಣೊಡ್ದು ಬದುಕದ ತತ್ವಲಿನ ದುಂಬುದೀನ ಮಹರ್ಷಿ ವಾಲ್ಮೀಕಿಯರ್ನ ಸಂದೇಶ ಮನಸ್ಸಾಕ್ಷಿ ತಿನ್ನಕ್ಲೇನು ಇಡೀ ಬದಲಾವಣೆ ಮಲ್ಪುಣೊಂದು ಪಂಡಿರು. ಅಕ್ಷಯ ಕಾಲೇಜು ಉಪನ್ಯಾಸಕಿ ರಶ್ಮಿತಾ ಸುರೇಶ್ ಜೋಗಿಬೊಟ್ಟು ಉಪನ್ಯಾಸ ಕೊರಿಯರು. 10ನೇ ಕ್ಲಾಸ್ ಪರೀಕ್ಷೆಡೆ ಹೆಚ್ಚು ಮಾರ್ಕದಿತ್ತಿನ ಮೂವೇರು ಜೋಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಪುತ್ತೂರು ತಹಶೀಲ್ದಾರ್ ನಾಗರಾಜ್ ಗುರ್ಕರ್ಮ ವಹಿಸದಿತ್ತೆರು. ನಗರಸಭೆ ಗುರ್ಕಾರ್ದಿ ಲೀಲಾವತಿ ಅಣ್ಣು ನಾಯಕ್, ಪೌರ ಕಮಿಷನರ್ ವಿದ್ಯಾ ಎಸ್ ಕಾಳೆ, ಪ್ರಭಾರ ಕ್ಷೇತ್ರ ಶಿಕ್ಷಣಾಧಿಕಾರಿ ವಿಷ್ಣು ಪ್ರಸಾದ್, ಸಮಾಜ ಕಲ್ಯಾಣ ಇಲಾಖೆ ಸಹಾಯಕ ನಿರ್ದೇಶಕಿ ಸುನೀತಾ ಕುಮಾರಿ, ವಾಲ್ಮೀಕಿ ಸಮಾಜದ ನಾಯಕಿಯರು ರಾಜು ಬಪ್ಪುಳಿಕೆ ಕಾರ್ಯಕ್ರಮ ಪಾಲ್ಗೊಂಡಿರು. ಕೆಲವೊಬ್ಬರದ್ದು ಜಸ್ಟ್ ಒಂದೊಂದು ಸ್ಪೀಚ್ ಅಲ್ಲಿ ಯಾವುದೋ ಒಂದು ಲೈನ್ ಅವರಿಗೂ ಕೂಡ ಅದಿರಲ್ಲ, ಅಷ್ಟು ನಮಗೆ ಟಚ್ ಆಗುತ್ತೆ ಅಂತ. ಸೊ ಅದರಿಂದ ಎಷ್ಟೊಂದು ಸುಧಾರಣೆಗಳು ನಮ್ಮ ಪರ್ಸನಲ್ ಲೈಫಲ್ಲಿ ಕೂಡ ಆಗಿದೆ. ಅದೇ ಥರ ಇವತ್ತಿನ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗಿರುವ ಎಲ್ಲರೂ ಕೂಡ ಒಂದು ಒಳ್ಳೆ ಮೆಸೇಜ್ ಅನ್ನು ತಗೊಂಡು ನಮ್ಮ ವೈಯಕ್ತಿಕ ಜೀವನದಲ್ಲಿ ಅದನ್ನು ಅಳವಡಿಸಲಿಕ್ಕೆ ನಾವು ಪ್ರಯತ್ನ ಪಡಬೇಕು. ನಾವು ಅದೆಷ್ಟೋ ರಾಷ್ಟ್ರೀಯ ಹಬ್ಬಗಳನ್ನಾಗಿರ್ಬೋದು, ಧಾರ್ಮಿಕ ಹಬ್ಬಗಳನ್ನಾಗಿರ್ಬೋದು ಆಚರಿಸ್ತೇವೆ. ನಮಗೆ ಗೊತ್ತಿದೆ, ಧಾರ್ಮಿಕ ಹಬ್ಬಗಳಿಗೆ ರಜೆ ಸಿಕ್ಕಾಗ ನಾವು ಮನೆಯಲ್ಲಿ ಕುಟುಂಬ ಸಮೇತವಾಗಿ ಆಚರಿಸುವಂಥದ್ದು. ರಾಷ್ಟ್ರೀಯ ಹಬ್ಬಗಳ ಆಚರಣೆಯಲ್ಲಿ ಅಂದ್ರೆ ಉದಾಹರಣೆಗೆ ಈಗ ಸ್ವಾತಂತ್ರ್ಯ ದಿನಾಚರಣೆಯನ್ನು ತೆಗೆದುಕೊಳ್ಳುವುದಾದ್ರೆ ಕಾಲೇಜಿಗೆ ಹೋಗುವಂಥದ್ದು, ಅಫಿಷಿಯಲ್ ಆಗಿ ಅಸೆಂಬ್ಲಿ ಆಗುವಂಥದ್ದು ಅಥವಾ ಧ್ವಜಾರೋಹಣವನ್ನು ಮಾಡುವಂಥದ್ದು, ಇದೆಲ್ಲವನ್ನು ಕೂಡ ನಮಗೆ ಗೊತ್ತಿದೆ. ಆದ್ರೆ ಪಠ್ಯಗಳಲ್ಲಿ ನನಗೆ ಸಿಗ್ಲಿಲ್ಲ ವಾಲ್ಮೀಕಿ ಜಯಂತಿ ಆಚರಣೆ ಏನು, ಹೇಗೆ ಎನ್ನುವಂಥದ್ದು. ಬಹುಶಃ ಇದೊಂದು ದುರಂತವೋ ಎಂತ ಗೊತ್ತಿಲ್ಲ. ಏನೇ ಇರಲಿ, ಬಹುಶಃ ಮುಂದಿನ ಪೀಳಿಗೆಗಾದ್ರೂ ನಮ್ಮಿಂದಾಗಿ ಆ ವಾಲ್ಮೀಕಿ ಜಯಂತಿ ಆಚರಣೆ ಆಗ್ತಾ ಉಂಟು ಅಂತ ಹೇಳೋದಕ್ಕೆ ನಾವು ಮೊದಲನೇದಾಗಿ ಖುಷಿ ಪಡ್ಬೇಕು. ಪುತ್ತೂರದ ಮುರಕೈತಲು ಮೇ 27ಕ್ಕೆ ನಡೆದಿನ ಬಸ್ ಅಪಘಾತಡು ಜೋರ್ದ ಪೆಟ್ಟಾದಿತ್ತಿನ 32 ವರ್ಷ ಪ್ರಾಯದ ಅಪೂರ್ವ ಕೇಬಾಟ್ 134 ದಿನದ ಬೊಕ್ಕ ಅಂಗಾರೆ ಬಯ್ಯಗ ತೀರ್ದೆರು. ಪುತ್ತೂರ್ದ ಮುರಕೈತಲು ಮೇ 27ಕ್ಕೆ ಬಸ್ ಅಪಘಾತ ಆದ ಜೋರ್ದ ಪೆಟ್ಟಾದಿತ್ತಿನ ಅಪೂರ್ವ ಕೇಬಟ್ 134 ದಿನ ಮರ್ದದ ವ್ಯವಸ್ಥೆ ಅಡಿತದ ಅಂಗಾರೆ ಬಯ್ಯ 6 ಗಂಟೆಗೆ ತೀರ್ದೆರು. ಅರೆಗ 32 ವರ್ಷ ಪ್ರಾಯ ಆದಿತ್ತನು. ಮೇ 27ಕ್ಕೆ ರಾತ್ರಿ ಪುತ್ತೂರು ಪೇಂಟ್ ಹಿಡ್ದು ಇಲ್ಲಡೆ ಪೋವಂದಿತ್ತಿನ ಅಪೂರ್ವ ಕುಟುಂಬದ ಕಾರ್ಗೆ ಕುಡ್ಲದಂಚಿರ ಬಸಡು ಪೋವಂದಿತ್ತಿನ ಮರ್ಸಿ ಪುದರ್ದ ಬಸ್ ಗುದ್ದುದಿತ್ತಂಡು. ಜೋರ್ದ ಅಪಘಾತ ಆದ ಕಾರ್ ಪುಡಿ ಪುಡಿ ಆದಿತ್ತಂಡು. ಬೆಂಗಳೂರು ಮೂಲದ ಆಶೀಶ್ ಬೊಕ್ಕ ಅಪೂರ್ವ ಕಂಡನಿ ಬುಡಿದಿ ಕುಡ್ಡದ ಕುಲ ಆದಿತ್ತದ ಅಕ್ಲಿಗೆ ಒರ್ತಿ ಮಗಲುಲ್ಲೇರು. ಬಸ್ ಗುದ್ದಿ ನಡೆದವ್ರ ಅಮ್ಮೀರ್ ಈಶ್ವರ ಭಟ್ ಬೊಕ್ಕ ಮಗಲು ಅಪಾಯುಡ್ದು ಬಚವಾಂಡಲ ಅಪೂರ್ವ ಜೀವ ಕಳೆ ಹೊಂದಿರು. ಗುರುಪುರ ಉಲಾಯ್ಬೊಟ್ಟು ಸಾಲಿ ಶ್ರೀ ವಿಶ್ವನಾಥ ಮಹಾಗಣಪತಿ ದೇವಸ್ಥಾನಡು ಪೋಸ್ಟು ಜನಸಂಪರ್ಕ ಅಭಿಯಾನ ಸರ್ಕಾರದ ಬೇತೆ ಬೇತೆ ಯೋಜನೆಲಿನ ನೋಂದಣಿ ಬೊಕ್ಕ ಸಾಮಾಜಿಕ ಶೈಕ್ಷಣಿಕ ಜಾತಿ ಲೆಕ್ಕ ದಿಪ್ಪನ ಕಾರ್ಯಕ್ರಮ ನಡೆತಂಡ. ಶ್ರೀ ಮಹಾಮಾಯಿ ಸ್ಪೋರ್ಟ್ಸ್ ಕ್ಲಬ್ ಉಲಾಯ್ಬೊಟ್ಟು, ಲಯನ್ಸ್ ಕ್ಲಬ್ ಕುಡ್ಲ ಕಾವೂರು, ಶ್ರೀ ಮಹಾಮಾಯಿ ಮಹಿಳಾ ಮಂಡಳಿ ಬೊಕ್ಕ ಭಾರತೀಯ ಪೋಸ್ಟ್ ಇಲಾಖೆ ಕುಡ್ಲ ವಿಭಾಗದ ಜತೆ ಸೇರ್ಗೇಡು ಪೋಸ್ಟ್ ಜನಸಂಪರ್ಕ ಅಭಿಯಾನ
ಸರ್ಕಾರದ ಬೇತೆ ಬೇತೆ ಯೋಜನೆಲಿನ ನೋಂದಣಿ ಬೊಕ್ಕ ಸಾಮಾಜಿಕ ಶೈಕ್ಷಣಿಕ ಜಾತಿ ಲೆಕ್ಕದಿಪ್ಪುನ ಕಾರ್ಯಕ್ರಮ ಉಳಾಯಿ ಬೊಟ್ಟು ಸಾಲೆ ಶ್ರೀ ವಿಶ್ವನಾಥ ಮಹಾಗಣಪತಿ ದೇವಸ್ಥಾನೋಡು ನಡೆತಂಡ ಇಡೀ ದಿನ ನಡಪಾಯಿನ ಕಾರ್ಯಕ್ರಮಕ್ಕೂ ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಚಾಲನೆ ಕೊರತು ಪಾತಿರ್ದು ಇಂಥ ಪ್ರಯೋಜನ ಮಾತಿರ್ಲಾದೇತ ನೋಡುವುದು ಪಂಡೇರು ಪೋಸ್ಟ್ ಇಲಾಖೆ ಮಾರ್ಕೆಟ್ ಕಾರ್ಯ ತೂವನ್ನಾರು ಸುಭಾಷ್ ಪೂಜಾರಿ ಅಪಘಾತ ಇನ್ಸೂರ್ ಬೊಕ್ಕ ಆರೋಗ್ಯ ಇನ್ಸೂರ್ ಆಧಾರ್ ಕಾರ್ಡ್ ನೋಂದಣಿ ಬೊಕ್ಕ ತಿದ್ದುನ ಬಗೆಟ್ ಮಾಹಿತಿ ಕೊರಿಯರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಸಿಎಸ್ಸಿ ತಾಲೂಕು ನೋಡಲ್ ಅಧಿಕಾರಿ ಧನಂಜಯ ಸರ್ಕಾರದ ಯೋಜನೆ ಬಗೆಟ್ ಮಾಹಿತಿ ಕೊರಿಯರು ಒಟ್ಟು 328 ಜನ ಶಿಬಿರದ ಪ್ರಯೋಜನ ದೆತೊಂಡೆರು. ರಾಜುಡು 81 ಬೇತೆ ಬೇತೆ ವಲಯಲಿನ ಕಾರ್ಮಿಕರು ಉಲ್ಲೇರು 14,000 ರೂಪಾಯಿ ಮುಟ್ಟ ಕನಿಷ್ಠ ವೇತನ ಕೊರ್ಪುನ ನಿಯಮ ಚಾಲುಡುಂಡು ಅವೆನು ಹೆಚ್ಚು ಕಮ್ಮಿ ಮಲ್ಪನ ಬಗೆಟ್ಟು ಮಂಡಳಿ ಶಿಫಾರಸು ಮಲ್ತದನಿಂದ ಕಾರ್ಮಿಕ ಕನಿಷ್ಠ ವೇತನ ಸಲಹಾ ಮಂಡಳಿದ ಗುರುಕಾರ್ಯರು ಟಿಎಂ ಶಾಹೀದ್ ಪಂತೆರು. ಕರ್ನಾಟಕ ರಾಜ್ಯ ಕಾರ್ಮಿಕ ಕನಿಷ್ಠ ವೇತನ ಸಲಹಾ ಮಂಡಳಿದ ಗುರುಕಾರ್ಯರು ಟಿಎಂ ಶಾಹೀದ್ ಕುಡ್ಲದ ಕಾಂಗ್ರೆಸ್ ಭವನುಡು ಸುದ್ದಿ ಕುಟ್ಟುಡು ಪಾತಿರ್ದು ರಾಜುಡು 81 ಬೇತೆ ಬೇತೆ ವಲಯಲಿನ ಕಾರ್ಮಿಕರು ಉಲ್ಲೇರು ಮಾತ ಕಾರ್ಮಿಕರಿಗೆ ನಿಘಂಟದ ಸಂಬಳ ಕೊರಡಾತಂಡು ಇತ್ತೆ 14,000 ಮುಟ್ಟ ನಿಘಂಟದ ಸಂಬಳ ಕೊರ್ಪುನ ನಿಯಮ ಉಂಡು ಅವೇನು ಹೆಚ್ಚು ಕಮ್ಮಿ ಮಲ್ಪುನ ಬಗೆಟ್ ಮಂಡಳಿ ಶಿಫಾರಸು ಮಲ್ತದಂಡ ನನ್ನದ ದಿನಕ್ಲೇಡು ತಾನು ರಾಜುಡು ತಿರ್ಗಾಟ ಮಲ್ತದ ಕಾರ್ಮಿಕರನ ಅಭಿಪ್ರಾಯ ಬೊಕ್ಕ ಸಲಹೆಲಿಗ ಕೆಬಿಕೊರ್ದು ನಿಘಂಟದ ಸಂಬಳ ಹೆಚ್ಚು ಕಮ್ಮಿ ಮಲ್ಪನ ಬಗೆಟ್ ಕಾಲಗೂ ಸರ್ಕಾರಗೂ ವರದಿ ಸಂದಾವೆ ಕಾರ್ಮಿಕರಿಗೆ ತಿಕ್ಕುನ ಸವಲತ್ತುಲೇನು ಮುಟ್ಟಾವನ ಪ್ರಯತ್ನ ಮಲ್ಪ ಎಂದು ಪಂಡೇರು ಗಿಡಮುಟ್ಟ ಸರಕಾರಿ ಅಧಿಕಾರಿಗಳು ಮಂಡಳಿದ ಗುರುಕಾರ್ಯರ ಹೊಂದಿತ್ತೇರು ಕನಿಷ್ಠ ವೇತನ ನಿಘಂಟು ಮಲ್ಪರ ಸಲಹೆ ಕೊರ್ಪಿನ ಕೆಲಸನು ಅಧಿಕಾರಿಲೇ ಮಲ್ತೊಂದಿತ್ತೇರು ಇತ್ತೆ ಈ ಮಂಡಳಿಗ ಸಾಮಾಜಿಕ ಕಾರ್ಯಕರ್ತರೇನು ಸರ್ಕಾರ ಗುರುಕಾರ್ಯ ಆದದೀತಂಡ ಮಂಡಳಿಡು ಗುರುಕಾರ್ಯ ಬೊಕ್ಕ 9 ಜನ ಕಾರ್ಮಿಕ ಸಂಘೋಲಿನ ಪ್ರತಿನಿಧಿಲು ಸೇರಿನಂಚ 27 ಸದಸ್ಯರು ಉಲ್ಲೇರೆಂದು ಟಿಎಂ ಶಾಹೀದ್ ಪಂಡೇರು. ವಿಶ್ವಾಸ್ ಕುಮಾರ್ ದಾಸ್, ಸದಾನಂದ ಮಾವಾಜೆ, ಮುಸ್ತಫಾ ಸುಳ್ಯ, ಶುಭೋದಯ ಆಳ್ವ, ಲಾರೆನ್ಸ್ ಡಿಸೋಜಾ, ಜಯಶೀಲ ಅಡ್ಯಂತಾಯ, ನಿತ್ಯಾನಂದ ಶೆಟ್ಟಿ, ಕಿರಣ್ ಕುಮಾರ್ ಬುಡ್ಲೆಗುತ್ತು ಸುದ್ದಿಗೊಟ್ಟೊಡಿತ್ತೇರು. ವಿವಿಧ ಹಂತಗಳಲ್ಲಿ ದುಡಿದುಕೊಂಡು ಬಂದಿರತಕ್ಕಂಥ ಒಂದು ಅನುಭವದ ಹಿನ್ನೆಲೆಯಲ್ಲಿ ನನ್ನನ್ನು ರಾಜ್ಯ ಸರ್ಕಾರ ಕನಿಷ್ಠ ವೇತನ ಮಂಡಳಿಯ ಅಧ್ಯಕ್ಷರನ್ನಾಗಿ ನೇಮಕ ಮಾಡಿದ್ದಾರೆ. ಈ ಸಂದರ್ಭದಲ್ಲಿ ಪಕ್ಷಕ್ಕೆ ಮತ್ತು ನಮ್ಮ ಎಲ್ಲ ನಾಯಕರಿಗೆ ನಾನು ಗೌರವವನ್ನು ಕೃತಜ್ಞತೆಯನ್ನು ಸಲ್ಲಿಸಿ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದಿಂದ ಹಿಡಿದು ಇಡೀ ರಾಜ್ಯ ಮತ್ತು ದೇಶ ಮಟ್ಟಕ್ಕೆ ನಮ್ಮನ್ನು ಗುರುತಿಸಿದಂಥ ಪಕ್ಷಕ್ಕೆ ಋಣಿಯಾಗಿದ್ದೇನೆ. ಮುಂದಿನ ದಿನಗಳಲ್ಲಿ ಈ ಒಂದು ಏನು ಕಾರ್ಮಿಕರಿದೆ ನಮ್ಮಲ್ಲಿ 81 ವಿವಿಧ ವಲಯಗಳ ಕಾರ್ಮಿಕ ವಿಭಾಗದವರು ಇದ್ದಾರೆ. ಬಹುಶಃ ಇದಕ್ಕೆ ಸರ್ಕಾರಕ್ಕೆ ಕಾಲಕ್ಕೆ ನಾವು ವರದಿಯನ್ನು ಕೊಡ್ತಕ್ಕಂಥದ್ದು. ಈ ಒಂದು ಸಮಿತಿಯಲ್ಲಿ ಅಧ್ಯಕ್ಷರು ಮತ್ತು 9 ಮಂದಿ ಕಾರ್ಮಿಕ ಸಂಘದ ರಾಜ್ಯ ಮಟ್ಟದ ಪ್ರತಿನಿಧಿಗಳು ಇದರ ಸದಸ್ಯರಾಗಿರ್ತಾರೆ. ಜೊತೆಲಿ ವಿವಿಧ ಇವತ್ತು ಸಿನಿಮಾ ಇಂಡಸ್ಟ್ರಿ ಇರ್ಬೋದು, ಬೇರೆ ಬೇರೆ ಇಂಡಸ್ಟ್ರಿಯ ರಾಜ್ಯ ಮಟ್ಟದ ಪದಾಧಿಕಾರಿಗಳು ಮತ್ತು ಹಲವಾರು ಉದ್ಯಮಿಗಳು, ಏನೇನು ದೊಡ್ಡ ದೊಡ್ಡ ಕಟ್ಟಡಗಳಿದೆ ಅಥವಾ ನಮ್ಮ ಕಾರ್ಖಾನೆಗಳಿದೆ ಅದರ ಪ್ರತಿನಿಧಿಗಳು, ಹಾಗೆ ಸುಮಾರು 27 ಮಂದಿ ಇದರ ಸದಸ್ಯರಾಗಿರ್ತಾರೆ. ಕಾಲಕ್ಕೆ ನಾವು ಏನು ಕನಿಷ್ಠ ವೇತನ, ಸರ್ಕಾರ ಒಂದು ಕನಿಷ್ಠ ವೇತನ ಇಷ್ಟು ಅಂತೇಳಿ ಫಿಕ್ಸ್ ಮಾಡ್ತಾರೆ. ಆ ಒಂದು ಫಿಕ್ಸ್ ಮಾಡತಕ್ಕಂಥದಕ್ಕೆ ಸಲಹೆ ಕೊಡತಕ್ಕಂಥದ್ದು ಒಂದು ಸಲಹಾ ಮಂಡಳಿಯನ್ನ ಸರ್ಕಾರಿ ಅಧಿಕಾರಿಗಳೇ ಇಷ್ಟು ದಿವಸ ಮಾಡ್ತಾ ಇದ್ರು. ಕುಡ್ಲದ ಲಾಲ್ಬಾಗ್ ಕಾಂಪ್ಲೆಕ್ಸ್ ಅಂಗಡಿ ಒಂಜೆಟ್ಟು ಅಕ್ರಮ ಸಿಗರೇಟ್ ಹುಕ್ಕಾ ಮಾರೊಂದಿತ್ತಿನೇನು ಪೊಲೀಸರು ನಾಡ್ಪತ್ತದು 1,72,000 ರೂಪಾಯಿ ಬೆಲೆ ಬಾಳುನ ಸೊತ್ತುನು ಬರ್ಕೆ ಪೊಲೀಸರು ಮುಟ್ಟುಗೋಳು ಪಾಡೊಂದೇರು. ಕುಡ್ಲದ ಲಾಲ್ಬಾಗ್ ಕಾಂಪ್ಲೆಕ್ಸ್ ಅಂಗಡಿ ಒಂಜೆಟ್ಟು ಅಕ್ರಮ ಸಿಗರೇಟ್ ಹುಕ್ಕಾ ಮಾರೊಂದಿತ್ತಿನೇನು ಪೊಲೀಸರು ನಾಡ್ಪತ್ತದು 1,72,000 ರೂಪಾಯಿ ಬೆಲೆ ಬಾಳುನ ಸೊತ್ತುನು ಬರ್ಕೆ ಪೊಲೀಸರು
ಮುಟ್ಟುಗೋಳು ಪಾಡೊಂದಿರು. ಜನ ಒತ್ತಡದ ಜಾಗೆ ಆದುಪ್ಪುನ ಲಾಲ್ ಬಾಗ್ದ ಕಾಂಪ್ಲೆಕ್ಸ್ ದ ಆಮಂತ್ರಣ ಪನ್ಪುನ ಪುದರ್ದ ಅಂಗಡಿಡು ಒವ್ವೆ ಲೈಸೆನ್ಸ್ ಇಜ್ಜಂದೆ ಅಕ್ರಮವಾದ ಮಾರುನ ಬೊಕ್ಕ ಒದಗಾವನ ವ್ಯವಸ್ಥೆ ಮಲ್ತೊಂದಿತ್ತಿನ ಈ ಸಿಗರೆಟ್ ಬೊಕ್ಕ ಬೇತೆ ಸಾಧನಲು ಸೇರ್ನಂಚ ಒಟ್ಟು 1,72,745 ರೂಪಾಯಿ ಬೆಲೆ ಬಾಡನ ಸೊತ್ತುಲೇನು ಬರ್ಕೆ ಪೊಲೀಸರು ಮುಟ್ಟುಗೋಳು ಪಾಡ್ದಿತ್ತದು ಅಂಗಡಿದ ಯಜಮಾನರು ಸೇರ್ದು 6 ಪಿಲಿನ ಮಿತ್ತು ಕೇಸ್ ಪಾಡ್ದೇರು. ಅಂಗಡಿ ಯಜಮಾನೆ ಕುದುರೊಳಿದ ಇಬ್ರಾಹಿಂ, ಬಂಟ್ವಾಳದ ಸಂತೋಷ್ ಬೊಕ್ಕ ಶಿವು ದೇಶಕೋಡಿ ಪನ್ಪುನಕ್ಲಿನ ಮಿತ್ತು ಬರ್ಕೆ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದೇರು. ಆಮಂತ್ರಣ ಪನ್ಪುನ ಅಂಗಡಿಡ ನಿಷೇಧ ಆತಿನ ಈ ಸಿಗರೇಟ್ಲೇನು ಒವ್ವೆ ಲೈಸೆನ್ಸ್ ದೆತ್ತೊಂದೆ ಅಕ್ರಮವಾದ ದೇಶದ ಬೊಕ್ಕ ಪಿದೈ ದೇಶದ ಸಿಗರೇಟ್ಲೇನು ಬೊಕ್ಕ ಹುಕ್ಕ ವೈಪರೆಗಳಸುನ ಸಾಧನಲಿನ ಅಕ್ರಮವಾದ ದಿವೊಂದು ಸಾರ್ವಜನಿಕರಿಗೂ ಜವಣರಿಗೂ ಜವಂತಿರಿಗೂ ಸಾಗಾವನ ಬೊಕ್ಕ ಮಾರೊಂದಿತ್ತಿರಂದು ದೂರು ಬತ್ತಿ ನೀಡಿದವರ ಕಾರ್ಯಾಚರಣೆ ನಡಪಾದಂಡು. ಅಂಗಡಿಡ ಒಟ್ಟು 844 ಅಂದಾಜಿ 4,43,125 ರೂಪಾಯಿ ಬೆಲೆತ ಬೇತೆ ಬೇತೆ ಕಂಪನಿಲಿನ ಈ ಸಿಗರೇಟುಲು ಐತ ಪ್ಯಾಕದ ಮಿತ್ತು 185 ಆತು. ಅವೆನ್ ದೆತುಂಡ ಆಪನ ಹಾಳು ಪರಿಣಾಮದ ಚಿತ್ರ ಪ್ರದರ್ಶನ ಮಲ್ಪಂದಿನ ಬೇತೆ ಬೇತೆ ಕಂಪನಿಲಿನ ದೇಶದ ಬೊಕ್ಕ ಪಿದೈ ದೇಶದ ಒಟ್ಟು 10 ಪ್ಯಾಕ್ ಸಿಗರೇಟ್ಲೇನು ಸ್ವಾಧೀನಗೂ ದೆತ್ತೊಂದುಂಡು. ಇಂದಟ್ಟ ಅಂದಾಜಿ ಬೆಲೆ 5,01,120 ರೂಪಾಯಿ ಬೊಕ್ಕ ಹುಕ್ಕ ವೈಪರೆಗಾದ ಗಳಸುನ ಬೇತೆ ಬೇತೆ ರೂಪೋಲಿನ 25 ಸಾಧನಗಳು ಸೇರ್ನಂಚ ಒಟ್ಟು ಅಂದಾಜು ಬೆಲೆ 1,72,745 ರೂಪಾಯಿ ಬೆಲೆ ಬಾಳುನ ಸೊತ್ತುಲಿನ ಸ್ವಾಧೀನ ಮಲ್ತೊಂದುಂಡು. ಮಾರ್ನಿಮಿದ ಎಡ್ಡೆ ಎಲೆಗಳಿಗೆಡು ಈ ಸರ್ತಿ 10 ದಿನ ಅಂಚನ್ ನವರಂಗ್ ನಮ್ಮಕುಡ್ಲ ದಸರಾ ಸೀರೆ ಪಂತ ನಡಪಾದಿತ್ತದು. ಇನಾಮ ಕೊರ್ಪುನ ಕಾರ್ಯಕ್ರಮ ಅಂಗಾರೆ ಬಂಟ್ವಾಳ ಬೈಪಾಸ್ ಮಾರ್ಗದ ಅಂಚನ್ ಸಿಲ್ಕ್ ಸಂಸ್ಥೆಡು ನಡತಂಡು. ಮಾರ್ನಿಮಿ ಪಂಡ ಶ್ರೀದೇವಿ ಆದಿಶಕ್ತಿ ಪಾರ್ವತಿ ಪರಮೇಶ್ವರಿನ ವಿಶೇಷ ಆರಾಧನೆದ ಕಾಲ. ನವದುರ್ಗೆ ಶ್ರೀ ಶಕ್ತಿಲಿನ ಆರಾಧನೆ ಅಂಚನೆ ನಮ್ಮ ಕುಡ್ಲ ಬೊಕ್ಕ ಅಂಚನ್ ಗಾರ್ಮೆಂಟ್ಸ್ ಅಂಚನ್ ಸಿಲ್ಕ್ಸ್ ಜೊತೆ ಸೇರಿಗಡು ಪೊಂಜೋನಕ್ಲಿಗಾದ ವಿಶೇಷ ಕಾರ್ಯಕ್ರಮ ದೀದಿತ್ತಂಡು. ಅವೇ ದಿನಕುಂಜಿ ಸೀರದ ಪಂತ ಅಂಚನ್ ನವರಂಗ್ ನಮ್ಮ ಕುಡ್ಲ ದಸರಾ ಸಾರಿ ಸ್ಪರ್ಧೆ 2025 ದಿನಕ್ಕೊಂಜಿ ಬಣ್ಣ ತೆರಿಪಾದಿತ್ತದು. ಪೊಂಜವನಕ್ಲು ಕೂಟ ಸೇರ್ದು ಆ ಬಣ್ಣದ ಸೀರೆಡು ಆಯ್ತಾದ ಪಟದೆಪ್ಪಾದ ನಮ್ಮ ಕುಡ್ಲ ಚಾನಲ್ಗ್ ನಿಚ್ಚಲ ಕಡಪುಡ್ನ ಪಂತೊಡು ಸಾರಗಟ್ಲೆ ಪೊಂಜವನಕ್ಲು ಪಾಲ್ದೆತ್ತೊಂಡೆರು. ಅಂಚನ್ ನವರಂಗ್ ನಮ್ಮ ಕುಡ್ಲ ದಸರಾ ಸೀರೆ ಪಂತದ ಇನಾಮ ಪಟ್ಟಣ ಕಾರ್ಯಕ್ರಮ ಅಂಗಾರೆ ಬಂಟ್ವಾಳ ಬೈಪಾಸ್ ಮಾರ್ಗದ ಅಂಚನ್ ಸಿಲ್ಕ್ ಸಂಸ್ಥೆಡು ನಡತಂಡ. ಅಂಚನ್ ಸಿಲ್ಕ್ಸ್ ಅಂಚನ್ ಗಾರ್ಮೆಂಟ್ಸ್ ಸಂಸ್ಥೆದ ಯಜಮಾನರು ಪುರುಷೋತ್ತಮ ಅಂಚನ್, ಶೇಖರ್ ಅಂಚನ್ ಬೊಕ್ಕ ಪ್ರಕಾಶ್ ಅಂಚನ್, ಅಣ್ಣ ಮಿಗ್ಗೆರ್ಲೆನ ಅಮ್ಮೆರು ಕೊರಗಪ್ಪ ಬೊಕ್ಕ ಅಪ್ಪೆ ವಸಂತಿ ತುಡರ್ ಬುಲ್ಪು ಪೊತ್ತಾದ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. 10 ದಿನ ಪಂತೊಡು ಗೆಂದಿನಕ್ಲೆಗ್ ಪ್ರತ್ಯೊಂಜಿ ಕೂಟದಕ್ಲೆಗ್ 5,000 ರೂಪಾಯಿದ ಒಟ್ಟುಗು ಇನಾಮು ಬೊಕ್ಕ ನೆಂಪುದ ಕಾಣಿಕೆನು ಸಂಸ್ಥೆದ ಯಜಮಾನರು ಪಟ್ಟಿಯರು. ಸುರುತ ದಿನ ಮಂಜಲ್ ಬಣ್ಣದ ಸೀರೆಡು ಬಿರುವೆರೆ ಸೇವಾ ಟ್ರಸ್ಟ್ ನರಿಕೊಂಬು. 2ನೇ ದಿನ ಪಚ್ಚೆ ಬಣ್ಣದ ಸೀರೆಡು ಟೀಮ್ ಸಿಂಧೂರ ಸುರತ್ಕಲ್. 3ನೇ ದಿನ ಬುಣ್ಯವರ್ಣದ ಸೀರೆಡು ಟೀಮ್ ವಿಜೆ ಸ್ಟಾರ್ಸ್ ವಾಮಂಜೂರು. 4ನೇ ದಿನ ನೀಲಿ ಬಣ್ಣದ ಸೀರೆಡು ಶಿವಗಿರಿ ತಂಡ ಬಂಟ್ವಾಳ. 5ನೇ ದಿನ ಬೊಲ್ದು ಬಣ್ಣದ ಸೀರೆಡು ಭಾರತಿ ಮಾತೃ ಭಜನಾ ತಂಡ ಇಳಂತಿಲ. 6ನೇ ದಿನ ಕೆಂಪು ಬಣ್ಣದ ಸೀರೆಡು ಟೀಮ್ ಕೃಷ್ಣಾರ್ಪಣಂ ಕುಡ್ಲ. 7ನೇ ದಿನ ಮೈರ್ ಪಚ್ಚೆ ಬಣ್ಣದ ಸೀರೆಡು ಸುಮಿತ್ರಾ ಮತ್ತು ಗೆಳತಿಯರು ಬೆದ್ರ. 8ನೇ ದಿನ ಕೇಸರಿ ಬಣ್ಣದ ಸೀರೆಡು ಸುನಂದ ಆ್ಯಂಡ್ ಫ್ಯಾಮಿಲಿ ಬಂಟ್ವಾಡ. 9ನೇ ದಿನ ಗುಲಾಬಿ ಬಣ್ಣದ ಸೀರೆಡು ಬೋಂದೇಲ್ ಶ್ರೀಕೃಷ್ಣ ಭಜನಾ ಮಂಡಳಿದ ಪೊಂಜೋ ಸದಸ್ಯರು. 10ನೇ ದಿನ ನೇರುಳು ಬಣ್ಣದ ಸೀರೆಡು ಟೀಮ್ ವರ್ಣಿನಿ ಕುಡ್ಲ ಮಕ್ಕಳು ಇನಾಮು ಗೆಂದದಿತ್ತದು. ಗೆಂದಿನ ಮಾತಾ ಕೂಟದಕ್ಲಿಗ್ ಇನಾಮು ಪಟ್ಟಿಯರು. ಸೀರೆದ ಬೆಲೆ ಅಂದಾಜು ಮಲ್ತದ ಪನ್ಪುನ ಪಂತನು ಜಾಗಿಡೆ ಉತ್ತರ ಕೊರಿಯರೆ ಸಂಸ್ಥೆದ ಯಜಮಾನರು ಸೀರೆ ಇನಾಮು ದೀತಿತ್ತದ ಟೀಮ್ ವರ್ಣಿನಿ ಕುಡ್ಲದಕ್ಲು ಗೆಂದಿಯರು. ನವದುರ್ಗಿರ್ನ ಪುದರ್ ಪನ್ಪುನ ಪಂತ ನಡಪಾದ ಬೊಕ್ಕೊಂಜಿ ಇನಾಮ್ ಕೊರಿಯರು. ಪ್ರಕಾಶ್ ಅಂಚನ್ ಪಾತಿರ್ದ ಬೇತೆ ಬೇತೆ ಊರು ರಾಜುಲೆಡ್ದು ಗಿರಾಕಿಲು ಬರ್ಪೆರು. ಜನಕ್ಲೆಗ್ ಮುಟ್ಟುನ ರೀತಿಡು ಲಾಭಾಂಶ ದಿವಂದೆ ಮಲ್ಲ ರೇಟ್ ಪನೊಂದೆ ಜವಳಿ ಮಾರಾಟ ಮಲ್ತೊಂದು ಜನಮೆಚ್ಚಿಗೆ ಪಡೆದ. ಸಂಸ್ಥೆ ಬುಕ್ಕ ಬೇಲದಕ್ಲಿನ ಪರವಾದ ಮಾತಿರಿಗ್ಲ ಸೊಲ್ಮೆ ಸಂದಾವ. ನಮ್ಮ ಕುಡ್ಲ ಬುಕ್ಕ ಲೀಲಾಕ್ಷ ಕರ್ಕೆರೆರು ಎಂಕ್ಲನ ಫ್ಯಾಮಿಲಿ ತಿನಂಚ ಉಲ್ಲೆರು. ನಮ್ಮ ಕುಡ್ಲ ಸಂಸ್ಥೆ ಬುಕ್ಕ ಕೆಲಸದ ಮಾತಿರಿಗ್ಲ ಮೆಚ್ಚಿಗೆ ತಿರಿಪಾದ ಸೊಲ್ಮೆ ಸಂದಾವ ಅಂತ ಪಂಡೆರು.
ನಮ್ಮ ಕುಡ್ಲ ಸಂಸ್ಥೆದ ಸುರೇಖಾ ಶೆಟ್ಟಿ ಅಂಚನ್ ಸಿಲ್ಕ್ಸ್ ಅಂಚನ್ ಗಾರ್ಮೆಂಟ್ಸ್ ದ ಗಿರಾಕಿಲು ಬಿನ್ನೆರು ಈ ಪೊರ್ತುಳಿತ್ತೆರು. ಅಂಚನ್ಸ್ ನವರಂಗ್ ನಮ್ಮ ಕುಡ್ಲ ದಸರಾ ಸೀರೆ ಪಂತನು ನಮ್ಮ ಕುಡ್ಲ ಚಾನಲ್ ನಡಪಾದು ಕೊಡ್ತಿನ ಸಂಧ್ಯಾಶಣೈ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಪುರುಷರು ಮಾತ ಕೇಳಿರು ಖಾಲಿ ಪುಂಜನೊಕಲೇ ಮಾತ್ರ ನಾನು ಐಕಾಕಲು ಒಂಡೆ ಪುರುಷರಿಗೆಲ್ಲ ಅದನ್ನು ಯೋಚನೆ ಮನ್ಪು ನಮ್ಮ ಕುಟ್ಲದ ಈಗ ನಾನು 7 ಲಕ್ಷ ಕರ್ಕಿರ ಬೈಜೇರಿನಿ ಅರಣ್ಯ ಕೇಳಿದ್ರು ದಾಲ ಬರ್ಪಿ ವರ್ಷದಲ್ಲ ಅಂಜ ಮನ್ಪೋಲಿ ಅಂದ ಪಣ್ಣಲ್ಲಿ ಎಂಗ್ಲಲ್ಲ ಒಂಜೆ ಲೆಕ್ಕದ ಯೂನಿಫಾರ್ಮ್ ಪಾಡ್ದು ಎಂಗ್ಲಂಜಿ ಅಂಜೆ ಕಡಪುರ ಫೋಟೋ ಎಂಗ್ಲೆಲ್ಲ ಬಹುಮಾನ ಕೊರಲೆ ಅಗ್ಲು ಡೆಕ್ಲ ಅಕ್ಕಲ ಕರೆಕ್ಟ್ ಸೈಜನ್ ಲಾಸ್ಟ್ ಇನ್ನು 10ನೇತ ದಿನತ್ತ ಸತಿ ಪರ್ಪಲ್ ಇದನ್ನ 9 ದಿನಂತ ನಮ್ಮ ಕಾರ್ಯಕ್ರಮ ಪುನಃ ಸತಿ ವಿಶೇಷವಾದ ಏತೋ ವರ್ಷದ ಬೊಕ್ಕ 10 ದಿನತ್ತ 10 ನೇರಳೆ ಕಲ್ಲರ್ ನಂಗೆ ಅದನ್ನು ಬೈದು ದುರ್ಗಾ ಚಾರಿಟೇಬಲ್ ಟ್ರಸ್ಟ್ ಅಂತ ರೆಡಿ ಮಾಡಿಕೊಂಡು ಅದರ ಮುಖೇನ ನಮ್ಮ ಸಂಸ್ಥೆಯ ಪ್ರಕಾಶ್ ಅಂಚನವರ ಅಧ್ಯಕ್ಷತೆಯಲ್ಲಿ ಅದು ಸಾಗುತ್ತಾ ಶಾಲೆ ನಿಮಗೆ ಗೊತ್ತಿದೆ 24 ಮಕ್ಕಳಿದ್ರು ನಾವು ಹೋಗುವ ಹಂತಕ್ಕೆ, ಅಂದರೆ ಬರುವ ವರ್ಷ ಶಾಲೆ ಮುಚ್ಚುವ ಹಂತದಲ್ಲಿತ್ತು. ಅದನ್ನು ಇಟ್ಟುಕೊಂಡು ಆ ಶಾಲೆಯನ್ನು ಬೆಳೆಸಿ ಅದು ವರ್ಷಂಪ್ರತಿ ಬೆಳೀತಾ ಬಂದು ಇವಾಗ ನಾವು 10ನೇ ವರ್ಷದ ಹಂತದಲ್ಲಿದ್ದೇವೆ. ಆ ಶಾಲೆ ದತ್ತುಕೊಂಡು 10ನೇ ವರ್ಷದಲ್ಲಿದ್ದೇವೆ. ಬಹುಶಃ ಈ ವರ್ಷ ಭಾಳ ಒಂದು ವಿಶೇಷವಾದ ಒಂದು ಹಬ್ಬವನ್ನೇ ಆಚರಣೆ ಮಾಡಲಿಕ್ಕೆ ನಾವೊಂದು ಸಂಕಲ್ಪವನ್ನು ಮಾಡಿದ್ದೇವೆ. ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರರ್ನ ಯುವ ವೇದಿಕೆ ಬೊಕ್ಕ ಮಹಿಳಾ ಸಂಘಟನೆಲಿನ ಒಕ್ಕೂಟ ಬಂಟ್ವಾಳದ ಅಧಿಕಾರದೆತ್ತುನ್ನ ಬೊಕ್ಕ ಮರಿಯಾಲದ ನೆನಪು ಜೋಕ್ಲೆನ ಸಮ್ಮಿಲನ ಲೇಸ್ ಬಂಟ್ವಾಳ ತಾಲೂಕು ಕುಲಾಲ ಸಮುದಾಯ ಭವನೋಡು ನಡೆತಲು. ಬಂಟ್ವಾಳ ತಾಲೂಕು ಕುಲಾಲ ಸಮುದಾಯ ಭವನೋಡು ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರರ್ನ ಯುವ ವೇದಿಕೆ ಬೊಕ್ಕ ಮಹಿಳಾ ಸಂಘಟನೆಲಿನ ಒಕ್ಕೂಟ ಬಂಟ್ವಾಳದ ಅಧಿಕಾರದಿತ್ತೊನ್ನ ಬೊಕ್ಕ ಮರಿಯಾಲದ ನೆನಪು ಜೋಕ್ಲೆನ ಸಮ್ಮಿಲನದ ಲೇಸ್ ಅಟ್ಟಣೆ ಮಲ್ತದಿತ್ತೆರು. ಮೋಹನ್ ಅರ್ಕಮೆ ಬೊಕ್ಕ ಭಾಸ್ಕರ್ ಕುಲ್ನಾಡ್ ಜೋಕ್ಲೆನ ಸಮ್ಮಿಲನ ಕಾರ್ಯಕ್ರಮ ಉದೀಪನ ಮಲ್ತದು. ಒಕ್ಕೂಟದ ಹೊಸ ಗುರ್ಕಾರ್ಯರು ಸುಮಿತ್ ಸಾಲ್ಯಾನ್ ಸೋರ್ನಾಡ್ ಬೊಕ್ಕ ಕೂಟದ ಕ್ಲಿಗ್ ಅಧಿಕಾರ ಕೊರ್ಪಾದ ಎಡ್ಡೆಪ್ಪು ಬಯಕೇರು. ಕಾರ್ಲಾ ಸಾಣೂರು ರಾಜೇಶ್ವರಿ ಪದವಿ ಪೂರ್ವ ಕಾಲೇಜ್ದ ಒತ್ತು ಪ್ರಿನ್ಸಿಪಾಲರು ಡಾಕ್ಟರ್ ರಶ್ಮಿ ರಾಜೇಶ್ ಉಪನ್ಯಾಸ ಕೊರಿಯರು. ಮಧ್ಯಾಹ್ನ ನಡೆತಿನ ಮರಿಯಾಲದ ನೆನಪು ಕಾರ್ಯಕ್ರಮನು ಬೆಂಗಳೂರದ ಸೌಂದರ್ಯ ಸಮೂಹ ಸಂಸ್ಥೆಲಿನ ಗುರುಕಾರ್ಯರು ಸೌಂದರ್ಯ ರಮೇಶ್ ಉದೀಪನ ಮಲ್ತೆರು. ಮಡಿಕೇರಿ ಒತ್ತು ಕಾಡು ವಲಯದ ಒತ್ತು ಕಾಡು ಅಧಿಕಾರಿ ನಾರಾಯಣಮೂಲ್ಯ ಬಿನ್ನೆರಾದಿತ್ತೆರು. ಉಮೇಶ್ ಸಾಯ ಬೇಡಗುಡ್ಡೆ ಪ್ರಸೂತಿ ತಜ್ಞರಾದ ಕಾಮಾಜೆ ದುಂಬುದ ಟೀಚರ್ ಜಯಂತಿ ಗಂಗಾಧರ ಗಾಣದ ಪಡಪು ಉದ್ಯಮಿ ಗಂಗಾಧರ ಶೇರ ಪೇಂಟಿಂಗ್ ಕಲಾವಿದರು ಸುಮಂತಾಡ್ಸ್ದ ವಿಜಯಾಕೆ ಮಕ್ಕಳಿಗೆ 2025-27ನೇ ಸಾಲದ ಸರ್ವಜ್ಞ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರು. ರಾಜ್ಯಮಟ್ಟದ ಪಟ ಪಂತಡು ಗೆಂದಿನ ಕ್ಲಿಗ್ ಇನಾಮ್ಲೇನು ಪಟ್ಟಿಯರು. ಸೂರಜ್ ಶೆಟ್ಟಿ ನಿರ್ದೇಶನಡು ಹನುಮಾನ್ ಫಿಲ್ಮ್ ಬ್ಯಾನರ್ದ ಆಡಿಟ್ ತಯಾರಾಪುನ ಹೊಸ ಸಿನಿಮಾದ ಮುಹೂರ್ತ ದುಬೈಡ್ ನಡೆತಿಂಡು. ಕೆ ಸೂರಜ್ ಶೆಟ್ಟಿ ನಿರ್ದೇಶನಡು ಹನುಮಾನ್ ಫಿಲ್ಮ್ಸ್ ದ ಬ್ಯಾನರ್ ದಾಡಿಟ್ಟು ತಯಾರಾಪುನ ಹೊಸ ಸಿನಿಮಾದ ಮುಹೂರ್ತ ದುಬೈ ಡಾಂಡು. ಯುಎಇ ಬಣ್ಸದ ಶ್ರೀ ಸತ್ಯನಾರಾಯಣ ಪೂಜೆದ ಪೊರ್ತುಡು ಮುಹೂರ್ತದ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತಂಡು. ಯುಎಇ ಬಣ್ಸ್ ಮಹಾಪೋಷಕರು ಡಾಕ್ಟರ್ PR ಶೆಟ್ಟಿ, ಅಬುಧಾಬಿ ಕನ್ನಡ ಸಂಘದ ಗುರುಕಾರ್ಯರು ಸರ್ವೋತ್ತಮ ಶೆಟ್ಟಿ, ಫಾರ್ಚೂನ್ ಗ್ರೂಪ್ ಮುಖ್ಯಸ್ಥರು ಪ್ರವೀಣ್ ಶೆಟ್ಟಿ, ಪುದರ್ಪೋಯಿ ಉದ್ಯಮಿ ಹರೀಶ್ ಶೇರಿಗಾರ್ ಕೆಮರಗೂ ಚಾಲನೆ ಕೊರಿಯರು. 5 ಬುಕ್ಕ ಪೋಸ್ಟರ್ ಬಿಡುಗಡೆ ಹಾಂಡು. ನಿರ್ದೇಶಕರು ಕೆ ಸೂರಜ್ ಶೆಟ್ಟಿ, ನಾಯಕ ನಟಿ ಗೌತಮ್ ಬಂಗೇರ, ಪ್ರೊಡಕ್ಷನ್ ಮ್ಯಾನೇಜರ್ ಕಾರ್ತಿಕ್ ರೈ, ಧೀರಜ್ ಶೆಟ್ಟಿ ಧೀರಪ್ಪನ್, ವಿಶ್ವನಾಥ್ ಶೆಟ್ಟಿ ರಂಗಸಾರಥಿ, ದಿವಾಕರ್ ಶೆಟ್ಟಿ ರಾಯಲ್ ವಿಷನ್, ಯುಎಇ ಬನ್ಸ್ ಜನರಲ್ ಸೆಕ್ರೆಟರಿ ರವಿ ಶೆಟ್ಟಿ, ರಾಜರಾಜೇಶ್ವರಿ ಭಜನಾ ಮಂಡಳಿ ದುಬೈದ ರಾಜೇಶ್ ಕುತ್ತಾರ್, ಪ್ರೇಮ್ನಾಥ್ ಶೆಟ್ಟಿ ಹಿಟ್ ಶೀಲ್ಡ್ ಪಾಲ್ದೆ ತುಂಡೇರು. ಸಿನಿಮುಡು ನಾಯಕಿಯಾದ ಗೌತಮ್ ಬಂಗೇರ, ನಾಯಕಿಯಾದ ವಿನ್ಸಿತಾ ದಿಯಸ್ ಬೊಕ ತುಳು ಸಿನಿಮಾ ರಂಗದ ಪಾಕಜನ ಕಲಾವಿದರು ಸಿನಿಮಡುಲ್ಲಿರಂದು ನಿರ್ದೇಶಕರು ಕೆ ಸೂರಜ್ ಶೆಟ್ಟಿ ತೆರಿಪಾದರು. ಕುಡ್ಲದ ಸಂಗೀತ ಭಾರತಿ ಫೌಂಡೇಶನ್ ನಿಲಿಟ್ಟು ಕರ್ನಾಟಕ ತಿರ್ಗಟ್ಟ ಉದ್ಯಮದ ಪ್ರಯೋಜನಡು ವಿಹಂಗಮ ಪನ್ಪುನ ಕರ್ನಾಟಕ ಬೊಕ್ಕ ಹಿಂದೂಸ್ತಾನಿ ಜುಗಲ್ಬಂದಿ ಕಾರ್ಯಕ್ರಮ ಕುಡ್ಲದ ಪುರಭವನೋಡು ನಡೆತಂಡು. ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನೋಡು ವಿಹಂಗಮ ಪನ್ಪುನ ಕರ್ನಾಟಕ ಬೊಕ್ಕ ಹಿಂದೂಸ್ತಾನಿ ಜುಗಲ್ಬಂದಿ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರು. ಕುಡ್ಲದ ಸಂಗೀತ ಭಾರತಿ ಫೌಂಡೇಶನ್ ನಿಲಿಟ್ಟು ಕರ್ನಾಟಕ ತಿರ್ಗಾಟ ಉದ್ಯಮದ ಪ್ರಾಯೋಜನೆಡು ಬೆಂಗಳೂರದ ಸೆಂಚುರಿ ಗ್ರೂಪ್ ಗುರುಕಾರ್ಯರು ಡಾಕ್ಟರ್ P. ದಯಾನಂದ ಪೈ ಜತೆ ಸೇರಿಗೆಡದಿ ಒಂದಿನ ಈ ಕಾರ್ಯಕ್ರಮಟ್ಟು ಅಂತಾರಾಷ್ಟ್ರೀಯ ಪುದರ್ಪಡಿನ ವಿದ್ವಾನ್ ಡಾಕ್ಟರ್ ಮೈಸೂರ್ ಮಂಜುನಾಥ್ ಬೊಕ್ಕ ಸಂಗೀತ ಭಾರತಿ ಪ್ರತಿಷ್ಠಾನದ ಗುರುಕಾರ್ಯರು ಉಸ್ತಾದ್ ರಫೀಕ್ ಖಾನ್ ವಾಯಲಿನ್ ಬೊಕ್ಕ ಸಿತಾರ್ ಜುಗಲ್ಬಂದಿ ಸಂಗೀತ ಕಾರ್ಯಕ್ರಮ ನಡಪಾದ ಕೊರಿಯರು.
ಮೃದಂಗುಡು ಚೆನ್ನೈದ ವಿದ್ವಾನ್ ತಿರುವಾರೂರು ಭಕ್ತವತ್ಸಲಂ ಬೊಕ್ಕ ತಬ್ಲುಡು ಬೊಂಬಾಯಿದ ಓಜಸ್ ಅಧಿಯ ಕಲಾವಿದರಾದ ಪಾಲ್ದೆತ್ತೊಂಡೆರು. ಕುಡ್ಲ ಪೊಲೀಸ್ ಕಮಿಷನರ್ ಸುಧೀರ್ ಕುಮಾರ್ ರೆಡ್ಡಿ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ವಿಧಾನ ಪರಿಷತ್ ದುಂಬದ ಸದಸ್ಯರು ಗಣೇಶ್ ಕಾರ್ಣಿಕ್, ಸಂಗೀತ ಭಾರತಿ ಪ್ರತಿಷ್ಠಾನದ ಒತ್ತುಗುರು ಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್, ಟ್ರಸ್ಟಿ ಡಾಕ್ಟರ್ ರಮೇಶ್ ಕೆಜಿ, ಟ್ರಸ್ಟಿ ಅಂಕುಶ್ ಎನ್ ನಾಯಕ್ ಈ ಪುರ್ತುಡಿದ್ದರು. ಪ್ರತಿಷ್ಠಾನದ ಕಾರ್ಯಂತರು ಡಾಕ್ಟರ್ ಉಷಾ ಪ್ರಭಾ ನಾಯಕ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. Music has a magic in its own. It does not speak any language, yet it reaches the deepest corner of the heart. It unites people, it elevates our spirit, and it makes us feel the divine presence around us. And today we are blessed to experience such a unique concert in this very nice auditorium. We express our sincere thanks to Karnataka Department of Tourism, our sponsor for this evening. With a beautiful tagline, "One State, Many Worlds," Karnataka truly represents the richness of culture, heritage and music, and that we are going to celebrate tonight. With one Mysore Manjunath ji, I never felt that challenges or difficulties, because he is one such artist who is blends so well with Hindustani also, and of course in his own classical music. ನಮ್ಮ ಸಂಗೀತ ಮಾತ್ರ ನಿರೀಕ್ಷಿತವಾಗಿ ನಡೀತಕ್ಕಂಥದ್ದು. ಭಾರತೀಯ ಸಂಗೀತದ ಸ್ಪೆಷಾಲಿಟಿ ಏನಪ್ಪ ಅಂತಂದರೆ ಯಾವ ಪ್ರಿಪರೇಷನ್ ಬೇಕಾಗಿರೋದಿಲ್ಲ, ಯಾವ ರಿಹರ್ಸಲು ಬೇಕಾಗಿರೋದಿಲ್ಲ. ಯಾತಕ್ಕೆ ಅಂದರೆ ನಮ್ಮ ಭಾರತೀಯ ಸಂಗೀತ ವಿಶ್ವದ ಅಗ್ರಮಾನ್ಯ ಸಂಗೀತದ ಪ್ರಕಾರಗಳಲ್ಲಿ ಬಂದು ಹಿಂದೂಸ್ತಾನಿ ಕರ್ನಾಟಕದಲ್ಲಿ ಮನೋಧರ್ಮವೇ ಪ್ರಧಾನವಾಗಿರ್ತಕ್ಕಂಥ. ರಡ್ಡನೇ ವರ್ಷದ ರಾಟರಿ ಕಂಬಳ ಅಕ್ಟೋಬರ್ 14 ಕೊಡಂಗೆ ಸಿದ್ಧ ಕಟ್ಟೆಡು ನಡಪೆರೆ ಉಂಡೊಂದು ಸಾರಥ್ಯ ವಹಿಸುನ್ನ ರಾಟರಿ ಕ್ಲಬ್ದ ಏಲಿಯಾಸ್ ಸಾಂಟಿಸ್ ಸುದ್ದಿಕೂಟೋಡು ತೆರಿಪಾದೆರು. ಸಿದ್ದಕಟ್ಟೆ ಕೊಡಂಗೆ ಕಂಬಳದ ಸಾರಥ್ಯ ವಹಿಸನ್ನ ರಾಟರಿ ಕ್ಲಬ್ದ ಏಲಿಯಾಸ್ ಸಾಂಟಿಸ್ ಸುದ್ದಿಕೂಟೋಡು ಪಾತಿರ್ದು ರಾಟರಿ ಕ್ಲಬ್ ಬಂಟ್ವಾಳ, ಲೊರೆಟೋ ಹಿಲ್ಸ್, ರಾಟರಿ ಕ್ಲಬ್ ಬಂಟ್ವಾಳ, ರಾಟರಿ ಕ್ಲಬ್ ಮೊಡಂಕಾಪು, ರಾಟರಿ ಕ್ಲಬ್ ಸಿದ್ದಕಟ್ಟೆ ಪಾಲ್ಗುನಿ, ರಾಟರಿ ಕ್ಲಬ್ ಕುಡ್ಲ ಸೆಂಟ್ರಲ್ ಒಟ್ಟು ಸೇರಿಗಿಡು ವೀರ ವಿಕ್ರಮ ಜೂಡುಕರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೊಡಂಗಿದ ಜತೆ ಸೇರಿಗಿಡು ರಡ್ಡನೇ ವರ್ಷದ ರಾಟರಿ ಕಂಬಳ ಅಕ್ಟೋಬರ್ 14 ಆಯ್ತಾರ ಕೊಡಂಗೆ ಸಿದ್ದಕಟ್ಟೆಡು ನಡಪೆರೆ ಉಂಡೊಂದು ಪಂಡಿರು. ಆಯ್ನ ಕ್ಲಬ್ಬುಲು ಸೇರ್ದೊಂದಿನ ಅಟ್ಟಣೆ ಮಲ್ತದಿತ್ತದು. ಆನಿಕಾಂಡ 8 ಗಂಟೆಗೂ ಶಾಸಕರು ರಾಜೇಶ್ ನಾಯಕ್ ಗುರ್ಕಾರ್ಮೆಡ್ ಸಭಾಲೀಸು ನಡಪುಂಡು. ರಾಟರಿ ಕ್ಲಬ್ದ ಪದ್ಮರಾಜ್ ಬಳ್ಳಾಲ್ ಕರೆ ಉದಿಪನ ಮಲ್ಪುವೆರು. ರಾಟರಿ ಜಿಲ್ಲಾ ಗವರ್ನರ್ ರಾಮಕೃಷ್ಣ ಪಿ.ಕೆ. ಕಂಬಳ ಉದಿಪನ ಮಲ್ಪುವೆರು ದಾರ್ಪಂಡೆರು. ರಾತ್ರಿ 8 ಗಂಟೆಗೆ ಮುಗಿತಲ ಲೀಸು ನಡಪೆರುಂಡು. ಕಂಬಳಗೂ ಅಂತಾರಾಷ್ಟ್ರೀಯ ಮಟ್ಟದ ಪುದರ್ ಬರ್ಪನಂಚ ಮಲ್ಪನ ఒక ಬಾರಿ ಪ್ರಚಾರ ಮಲ್ಪನ ದಿಟ್ಟಿಡು ಒಂದು ಸಾಗುಂಡು. ಇಂಟರ್ನ್ಯಾಷನಲ್ ರಾಟರಿ ಬುಕ್ ಲೀಡ್ ವೆಬ್ಸೈಟ್ ಲೀಡ್ ದೇನು ಪ್ರಚಾರ ಮಲ್ಪರೆ ಉಲ್ಲಾಂದ್ ಏಲಿಯಾಸ್ ಸಾಂಟಿಸ್ ಪಂಡೆರು. ರೋಟರಿ ಕ್ಲಬ್ ಬಂಟ್ವಾಳ, ರೋಟರಿ ಕ್ಲಬ್ ಮೊಡಂಕಾಪು, ರೋಟರಿ ಕ್ಲಬ್ ಸಿದ್ದಕಟ್ಟೆ ಪಲ್ಗುನಿ, ಅದೇ ರೀತಿ ರೋಟರಿ ಕ್ಲಬ್ ಮಂಗಳೂರು ಸೆಂಟ್ರಲ್ 5 ಕ್ಲಬ್ಗಳ ಒಗ್ಗೂಡಿಕೆಯಿಂದ ಇದೇ ಬರುವ 12ನೇ ತಾರೀಕಿನಂದು ಸಿದ್ದಕಟ್ಟೆ ಕೊಡಂಗೆ ಅಂತೇಳಿ ಅಲ್ಲಿ ವೀರ ವಿಕ್ರಮ ಜೋಡುಗರೆ ಕಂಬಳ ರಾಟರಿ ವತಿಯಿಂದ ನಡೆಯಲಿಕ್ಕಿದೆ. ಕಳೆದ ವರ್ಷ ನಡೆದಿತ್ತು, ಈ ಸಲ ಪೂರ್ಣ ಪ್ರಮಾಣದಲ್ಲಿ ರೋಟರಿಯಿಂದ ನಡೀತಾ ಇದೆ. ಇದರ ಸಾರಥ್ಯವನ್ನು ನಮ್ಮ ರೋಟೇರಿಯನ್ ಎಲಿಯಾಸ್ ಸಾಂಟಿಸ್ ವಹಿಸಿಕೊಂಡಿದ್ದಾರೆ. ಇವರ ಮುಂದಾಳತ್ವದಲ್ಲಿ ಅದೇ ರೀತಿ ಅವಿಲ್ ಅವರೊಟ್ಟಿಗೆ ಅವಿಲ್ ಮೆನೇಜಸ್ ಅವರು ಕಂಬಳದವರೇ, ಕಂಬಳ ಕೋಣಗಳನ್ನು ಸಾಕ್ತಾ ಇರುವವರು, ಭಾರಿ ವರ್ಷದಿಂದ ತುಂಬ ಪ್ರಶಸ್ತಿಯನ್ನು ಪಡೆದವರು. ಅವರ ಇಬ್ಬರ ಮುಂದಾಳತ್ವದಲ್ಲಿ ಈ ಕಂಬಳ ನಡೀತಾ ಇದೆ. ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲಾ ಅತ್ಯಂತ ಜನಾನುರಾಗಿ ಗ್ರಾಮೀಣ ಕ್ರೀಡೆಗಳಲ್ಲಿ ಒಂದಾದ ಕಂಬಳ ಕ್ರೀಡೆಯು ಸುಮಾರು 900 ವರ್ಷಗಳ ಇತಿಹಾಸ ಹೊಂದಿದೆ. ಈ ಕ್ರೀಡೆಯನ್ನು ಪ್ರೋತ್ಸಾಹಿಸುವ ಉದ್ದೇಶದಿಂದ ಜೂನಿಯರ್ ಮತ್ತು ಸಬ್ ಜೂನಿಯರ್ ಕೋಣಗಳಿಗೆ ಹಗ್ಗ ಕಿರಿಯ, ನೇಗಿಲು ಕಿರಿಯ
ಮತ್ತು ನೇಗಿಲು ಸಬ್ ಜೂನಿಯರ್ ವಿಭಾಗಗಳನ್ನು ಸ್ಪರ್ಧೆಯನ್ನು ಏರ್ಪಡಿಸಿದ್ದೇವೆ. ಹಾಗೆ ಈ ಮುಖಾಂತರ ರೈತಾಪಿ ಜನರಿಗೆ ಸಣ್ಣ ಕೋಣಗಳನ್ನು ಸಾಕಿ ಸ್ಪರ್ಧೆಗೆ ಅವಕಾಶ ಕೊಟ್ಟಾಗ ಉತ್ತಮ ಪ್ರದರ್ಶನ ನೀಡಿದ ಕೋಣಗಳಿಗೆ ಹೆಚ್ಚಿನ ಬೆಲೆ ವಿಕ್ರಯವಾಗುವುದರಿಂದ ರೈತರಿಗೆ ಲಾಭಗೊಳಿಸಲು ಅವಕಾಶ ದೊರೆತಂತಾಗುವುದು. ಈ ಕಂಬಳದಲ್ಲಿ ಸುಮಾರು 170 ಜೊತೆ ಕೋಣಗಳು ಭಾಗವ ನಿರೀಕ್ಷೆ ಇದೆ. ಹಾಗೆ ರೋಟರಿ ಸಂಸ್ಥೆಯ ಬಗೆಗಿನ ಸಾರ್ವಜನಿಕ ಸದಾಭಿಪ್ರಾಯ ಬಿಂಬಿಸುವ ನಿಟ್ಟಿನಲ್ಲಿ ರೋಟರಿಯ ಚಿತ್ರಣವನ್ನು ಗ್ರಾಮಾಂತರ ಪ್ರದೇಶಗಳಿಗೆ ಹೆಚ್ಚು ತಿಳಿಸಿ ಸೇವಾ ಮನೋಭಾವವನ್ನು ಮೂಡಿಸಲು ಸಾಧ್ಯವಾಗುವುದು. ಕಾಂತಾರ ಚಾಪ್ಟರ್ 1 ಸಿನಿಮಾ ಸೂಪರ್ ಹಿಟ್ ಆಂಡಲ ಕೆಲವರು ತುಳುನಾಡದ ದೈವಲಿನ ಮರ್ಯಾದೆ ಇದರಿಂದ ದೂರಕ್ಕೆಂದು ಬರುಂದುಂಡು. ಕಾಂತಾರದ ದೈವದ ವೇಷಲಿನ ಮಾರ್ಗಬುಕ ಟಾಕಿಸಿಡು ಅಪಮಾನ ಅಪನಂಚ ನಲಿತದು ತೋಜಾದಿತ್ತದು ದೆಕ್ಕು ತುಳುನಾಡ ಜನಮಾನಿ ಏವ್ರ ತೋಜಾದಿರು. ಕಾಂತಾರ ಸಿನಿಮುಡು ಪಂಜುರ್ಲಿ ದೈವ ಕಟ್ಟದು ಅರಬೈ ಕೊರ್ನಿಕ್ಕ ಅಪ್ಪಗನೆ ಬಾರಿ ವಿರೋಧ ತೋಚಿದಿತ್ತರು. ಭೂತ ಅಂಚಾರ ಬೈ ಕೊರ್ಪನ ಉಂಡಾಂದ ಜನ ಆಶ್ಚರ್ಯ ತೋಜಾದಿತ್ತರು. ಇತ್ತೆ ಕಾಂತಾರ ಚಾಪ್ಟರ್ 1 ಸಿನಿಮಾ ಬಿಡುಗಡೆ ಆದು ಸೂಪರ್ ಹಿಟ್ ಆಂಡಲ ಕೆಲವರು ಕಾಂತಾರದ ದೈವದ ವೇಷಲಿನ ಮಾರ್ಗ ಬೊಕ್ಕ ಸಿನಿಮಾ ಟಾಕಿಸಿಡ್ ಅಪಮಾನ ಆಪುನಂಚ ನಲಿತ ದಿನ ತೋಜಿದ ಬೈದಂಡ ದೆಕ್ಕೆದುರಾದ ತುಳುನಾಡದ ಜನ ಏವ್ರ ತೋಜಾದಿರು. ಕಾಂತಾರ ಸಿನಿಮಾದ ತಯಾರು ಮಲ್ತಿನ ಸಂಸ್ಥೆ ಹೊಂಬಾಳೆ ಭಿನ್ನೈತೊಂದು ದೈವಲಿಗೂ ಅಪಮಾನ ಮಲ್ಪರೆ ಬಲ್ಲಿಂದ ಸಿನಿಮಾ ಅಭಿಮಾನಿಲಿಗೂ ಕೇನೊಂದುಂಡು. ತುಳುನಾಡ ಸಂಸ್ಕೃತಿ ಮೇಲ್ಮೈದ ಗುರ್ತ ಅದು ಪುನಃ ಭೂತಾರಾಧನೆ ನಮ್ಮ ನಂಬಿಕೆ ಭಕ್ತಿ ಬೊಕ್ಕ ಅಪ್ಪೆನಾಡ್ದ ಪೆರ್ಮೆದ ಪ್ರತಿರೂಪ ಆದುಂಡು. ಕಾಂತಾರ ಬೊಕ್ಕ ಕಾಂತಾರ ಚಾಪ್ಟರ್ 1 ಸಿನಿಮಾಲಿನ ಇಂಕುಲು ಮರ್ಯಾದೆದ ಒಟ್ಟುಗು ದೈವಲಿನ ಮೈ ಮೇಲಿನ ಪುಗಾರುನ ಎಡ್ಡ ಉದ್ದೇಶುಡು ತಯಾರು ಮಲ್ತದ ದೈವದ ವೇಷದಂಚ ಮಲ್ಪುನ ಸ್ವರದಿಪ್ಪುನ ವೇಷಪಾಡುನ ಸೇರ್ನಂಚ ಒವೇ ರೀತಿದ ಕಾರ್ಯ ಮಲ್ಪಡೆ. ಇಂದೇನು ಸಿನಿಮಾ ಟಾಕಿಸಿಡಾವಡು ಸಾರ್ವಜನಿಕ ಜಾಗಿಲಿಡಾವಡು ಓಲ್ಲ ಮಲ್ಪುನಂಚ ಇಜ್ಜಿ ದೈವಾರಾಧನೆದ ಪವಿತ್ರತೆ ಕಾತು ನಾವು ನಮ್ಮ ಮಾತಿರ್ನರ ಜವಾಬ್ದಾರಿ ಆದುಂಡು. ಈ ಆರಾಧನೆದ ಆಧ್ಯಾತ್ಮಿಕ ಮಹತ್ವನು ಮಾತಿರ್ಲಾ ಗುರ್ತ ಮಲ್ತದು ಮರ್ಯಾದಿಡು ನಡುತ್ತ ನುಡುಂದು ಹೊಂಬಾಳೆ ಕೂಟದ ಕುಲು ಪಂತೆರು. ಕರ್ನಾಟಕದ ಗಡಿ ತಲುಪಾಡಿದ ಕೇರಳ ಚಿರ್ಕಳ ಮುಟ್ಟದ ರಾಷ್ಟ್ರೀಯ ರಾಜಮಾರ್ಗ ತಾಜೆತ 31 ಕಿಲೋಮೀಟರ್ ಆದಿಸಾಲ್ ರಾಜಮಾರ್ಗ ಕಾಮಗಾರಿ ಹೆಚ್ಚಿನ ಪಾಲು ಮುಗಿದಿದ್ದದು ಕಾರ್ಯಾಚರಣೆಗೆ ರಾಷ್ಟ್ರೀಯ ರಾಜಮಾರ್ಗ ಪ್ರಾಧಿಕಾರ ಒಪ್ಪಿಗೆ ಕೊಡ್ತು. ಕರ್ನಾಟಕದ ಗಡಿ ತಲುಪಾಡಿದ್ದು ಕೇರಳದ ಚಿರ್ಕಳ ಮುಟ್ಟದ ರಾಷ್ಟ್ರೀಯ ರಾಜಮಾರ್ಗ ತಾಜೆತ 31 ಕಿಲೋಮೀಟರ್ ಆದಿಸಾಲ ರಾಜಮಾರ್ಗ ಕಾಮಗಾರಿ ಹೆಚ್ಚಿನ ಪಾಲು ಮುಗಿದಿದ್ದದು ಕಾರ್ಯಾಚರಣೆಗೆ ರಾಷ್ಟ್ರೀಯ ರಾಜಮಾರ್ಗ ಪ್ರಾಧಿಕಾರ ಒಪ್ಪಿಗೆ ಕೊಡ್ತು. ಕೇರಳ ಭಾಗಡು ರಾಷ್ಟ್ರೀಯ ರಾಜಮಾರ್ಗ ತಾಜೆಟ್ ಕಾಮಗಾರಿ ಮುಗಿನ ಸುರುತ ಹಂತ ಒಂದು ಆದುಂಡು. ಮುಖ್ಯ ಕೆಲಸ ಬೊಕ್ಕ ಪರೀಕ್ಷೆಲ ಮುಗಿದಿತ್ತದು ತತ್ಕಾಲದ ಪ್ರಮಾಣದೋಲಿನ ಪ್ರಾಧಿಕಾರ ಕೊಡ್ತುಂಡು. ಸಾರ್ವಜನಿಕರನ ಗಾಡಿಲಿನ ಸಂಚಾರವು ಅಧಿಕೃತವಾದ ಬುಡ್ದು ಕೊರ್ಪುನ ತಾರೀಖನು ನನ್ನ ನಿಘಂಟು ಮಲ್ಪೊಡಾತಂಡ. ತಲಪಾಡಿ ಚೆರ್ಕಳ 31 ಕಿಲೋಮೀಟರ್ ಆದಿಸಾಲ್ ಮಾರ್ಗ ಕಟ್ಟುನ ಕಾಮಗಾರಿಗೆ 2021 ನವೆಂಬರ್ 21 ಚಾಲನೆ ಕೊಡ್ದಿತ್ತಂಡು. ಉರುಲಂಗಲ್ ಲೇಬರ್ ಕಾಂಟ್ರಾಕ್ಟ್ ಕೋಆಪರೇಟಿವ್ ಸೊಸೈಟಿ ULCCS ಪಂಪುನ ಗುತ್ತಿಗೆ ಸಂಸ್ಥೆ 2430 ಕೋಟಿ 13 ಲಕ್ಷ ರೂಪಾಯಿ ಯೋಜನಾ ಖರ್ಚಿಡು ಈ ಕಾಮಗಾರಿದ ಗುತ್ತಿಗೆ ವಹಿಸೊಂದಿತ್ತಂಡು. ಉಪ್ಪಳ ಬೊಕ್ಕ ಕಾಸರಗೋಡು ರಡ್ಡು ಮೇಲ್ಸಂಕ 21 ಅಡಿ ಕಡಪು 10 நடத்துந்து போப்புன மேல் சங்கா உப்பள ಶಿರಿಯ ಕುಂಬ್ಳೆ ಮೊಗ್ರಾಲಡ್ 4 ಮಲ್ಲ ಸಂಕ ಮಂಜೇಶ್ವರ ಪೊಸೋಟು ಮಂಗಲ್ಪಾಡಿ ಏರಿಯಲಡ್ 4 ಎಲ್ಲಿಯ ಸಂಕ ಬೊಕ್ಕ 81 ಕ್ರಾಸ್ ಡ್ರೈನೇಜ್ ಬಾಕ್ಸ್ ಕಲ್ವರ್ಟ್ಲೇನು ಈ ಆದಿಸಾಲ್ ಮಾರ್ಗ ಹೊಂದದುಂಡು. ಕಾಸರಗೋಡು ವಾರಿ ಉದ್ದದ ಮೇಲ್ಸಂಕ ಕಟ್ಟದಿತ್ತದು. ಈ ಮೇಲ್ಸಂಕ 1.14 ಕಿಲೋಮೀಟರ್ ಉದ್ದ ಉಂಡು. ಒಂದು ತೆನ್ಕಾಯ್ ಭಾರತದ ಸುರೂತ ಸಿಂಗಲ್ ಕುಂದ ಮೇಲ್ಸಂಕ ಆದುಂಡು. ಉಪ್ಪಳದ ಮೇಲ್ಸಂಕ 210 ಮೀಟರ್ ಉದ್ದ ಉಂಡು. ರಾಜಮಾರ್ಗದ ರಡ್ಡು ಬರಿ ಸರ್ವಿಸ್ ಮಾರ್ಗ ಕಟ್ಟಿದಂಡು. ಮಾರ್ಗಗೂ ಲೈಟ್ ಬೊಕ್ಕ ಇತ್ತೆದ ಮಟ್ಟ ತಂತ್ರಜ್ಞಾನದ ಸಂಚಾರ ತೂವನ್ನ ವ್ಯವಸ್ಥೆನ ಪಾಡೊಂದುಂಡು. ರಾಜಮಾರ್ಗ ನಿಘಂಟಡ್ ಲೋಕಾರ್ಪಣೆ ಆನಗ ಕುಡ್ಲಗ್ ಕಾಸರಗೋಡು ನನಲಾತ್ ಮುಟ್ಟಾಯರುಂಡು. ಕುಡುಂಬೂರು ಗುತ್ತು ಶ್ರೀ ಕ್ಷೇತ್ರ ಕಣಿಲ ದೈವಸ್ಥಾನದ ಶತಮಾನದ ಕಾಲದ ಇತಿಹಾಸ ಒಪ್ಪುನ ನೂತನ ಬಂಡಿ ಮುಹೂರ್ತ ಇಂಚೆಪ್ಪ ಭಕ್ತರು ಸೇರಿಗಿಡು ಶ್ರದ್ಧಾ ಭಕ್ತಿಡು ನಡೆತಡು.
ಇತಿಹಾಸ ಪುಗಾರ್ತೆ ಪಡೆದಿನ ಪಣಂಬೂರು ಮಾಗಣೆ ಶ್ರೀ ಕ್ಷೇತ್ರ ಕಣಿಲ ಪಿಲಿ ಚಾಮುಂಡಿ ಧೂಮಾವತಿ ಬಂಟ ಜಾರಂದಾಯ ಬಂಟ ದೈವಸ್ಥಾನ ಕುಡುಂಬೂರು ಗುತ್ತು ಅಚ್ಪತ್ರೆಡ್ಡನೇ ತೋಕೂರು ಮುಲ್ಪ ದೈವಲಿನ ನೂತನ ಬಂಡಿ ಮುಹೂರ್ತ ಸೆಪ್ಟೆಂಬರ್ 25 ಗುರುವಾರದ ನಿಕ್ಕಾಂಡೆ ಜ್ಯೋತಿಷಿ ರಂಗ ಐತಾಳ್ ಕದ್ರಿ ಶಿಲ್ಪಿ ಉಮೇಶ್ ಆಚಾರ್ಯ ಪುತ್ತೆ ಕುಡುಂಬೂರು ಗುತ್ತು ಗುತ್ತಿನಾರು ಜಯರಾಮ್ ಶೆಟ್ಟಿ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರದ ಗಡಿ ಪ್ರಧಾನಿರು ಧಾರ್ಮಿಕ ಮುಖಂಡರು ಸಂಘ ಸಂಸ್ಥೆದ ಪದಾಧಿಕಾರಿಗಳು ಊರ್ದ ಬೊಕ್ಕ ಪರ ಊರ್ದ ಭಕ್ತರು ಕುಡುಂಬೂರು ಗುತ್ತು ಕುಟುಂಬಸ್ಥರ್ನ ಸಮ್ಮುಖಡು ಭಕ್ತಿಪೂರ್ವಕವಾದ ನೆರವೇರಂಡು ದುಂಬದ ವರ್ಷದ ಮಾಯಿದ ಪುಣ್ಣಮೆದ ದಿನೊಟ್ಟು ವರ್ಷಂ ಪ್ರತಿ ನಡಪನ ಕಣಿಲದಾಯನೇಕು ಹೊಸ ಬಂಡಿದ ಯೋಜನೆನು ದೈವದೇವರು ನೆರವೇರಾದ ಕೊರಡು ಪಂಡದು ಜ್ಯೋತಿಷಿಲಾಯಿನ ಶ್ರೀರಂಗ ಐತಾಳ್ ಅಂಚನೆ ಕುಡುಂಬೂರು ಗುತ್ತು ಗುತ್ತಿನಾರು ಪ್ರಾರ್ಥನೆ ಮಲ್ತಿರು. ದುಬೈ ಯುಎಇ ಉಡುಪುನ ನಾಟಕಾಭಿಮಾನಿಗಳಿಗೆ ಕರಿನ ಕೆಲವು ವರ್ಷದ್ದು ಮನೋರಂಜನೆ ಕೊರೊಂದು ಬೈದಿನ ಗಮ್ಮತ್ ಕಲಾವಿದರು ದುಬೈ ಯುಎಇ ತಂಡ ಅಕ್ಟೋಬರ್ 11 ಬಯ್ಯ 5 ಗಂಟೆಗೆ ಎಮಿರೇಟ್ಸ್ ಥಿಯೇಟರ್ಸ್ ಅಲ್ ಸೈಫ್ದಾತ್ ಬಾಂಗ್ನುಡು ರಂಗಸಾರಥಿ ದುಬೈ ವಿಶ್ವನಾಥ್ ಶೆಟ್ಟಿ ನಿರ್ದೇಶನದ ಪೋನಗ ಕೊನಪರ ಪನ್ಪಿನ ತುಳು ನಾಟಕ ಪ್ರದರ್ಶನ ಅಟ್ಟಣೆ ಮಲ್ತದೆರು ಊರ್ದ ಗಣ್ಯಾತಿ ಗಣ್ಯರು ಲೇಸಿಡು ಪಾಲ್ಪಡೆಪೆರು ಕಲಾಭಿಮಾನಿಲು ನಾಟಕನ್ನು ತೂದು ಗೆಂದಾದ ಕೊರಡು ಪಣದು ಸಂಘಟಕರು ಭಿನ್ನೈತೊಂದೆರು. ಇಡಿಗ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.